ತುಳುನಾಡಿನ ನೆಲ ಜಲ ಸೇರಿದಂತೆ ಇಲ್ಲಿಯ ಸಂಸ್ಕೃತಿ ವಿಭಿನ್ನವಾದುದು. ಆದರೆ ಇಂದು ಕೃಷಿ ಸಂಸ್ಕೃತಿಯು ನಮ್ಮಿಂದ ದೂರವಾಗುತ್ತಿದೆ. ಈ ನಿಟ್ಟಿನಲ್ಲಿ ಯುವ ಸಮುದಾಯ ಎಚ್ಚೆತ್ತುಕೊಳ್ಳಬೇಕಾದ ಅನಿವಾರ್ಯತೆ ಇದೆ ಎಂದು ತುಳು ಅಕಾಡೆಮಿಯ ಸದಸ್ಯ ತಾರನಾಥ್ ಕಾಪಿಕಾಡ್ ಹೇಳಿದ್ದಾರೆ. ಅವರು ಡಾಕ್ಟರ್ ಪಿ ದಯಾನಂದ ಪೈ ಮತ್ತು ಪಿ ಸತೀಶ್ ಪೈ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ರಥಬೀದಿ ಮಂಗಳೂರು ಹಾಗೂ ತುಳು ಅಕಾಡೆಮಿ ಇದರ ಸಂಯುಕ್ತ ಆಶ್ರಯದಲ್ಲಿ ಕೊಣಾಜೆ ಅಣ್ಣರೆ ಪಾಲ್ವಿನಲ್ಲಿ ನಡೆದ ಬರವುತ ಜವನಿರ್ನ ಬುಲೆತ ಪರ್ಪ ಗ್ರಾಮ ಸಾಮರಸ್ಯ ಕಾರ್ಯಕ್ರಮವನ್ನು ಉದ್ಘಾಟಿಸಿ ಮಾತನಾಡಿದ್ರು. ವರ್ಷದ ಒಂಜಿ ಆಣ್ಲ ಬುಲೆದೆಪ್ಪನ ಚಿತ್ತರಂಜಿ ಪ್ರಯತ್ನ ಮನ್ಪುಲೆ ನಮ್ಮ ತುಳು ಸಂಸ್ಕೃತಿ ಒರಿಯೋಡು ತುಳು ಭಾಷೆ ಒರಿಯೋಡು ಪಂಡ ನಮ್ಮ ಕೃಷಿ ಸಂಸ್ಕೃತಿ ಒರಿಯಿಂದ ಮಾತ್ರವೂ ಸಾಧ್ಯ ಆಪುನಿ. ಆ ಒಂಜಿ ಉದ್ದೇಶಡ್ ನಿಖಿಲ್ ಮಾತೇರ್ಲ ನಿಖಿಲಡ್ದಾಪನ ಒಂಜಿ ಬೇಲಿನ ನನ್ನ ದುಂಬುಗಳ ಮುಂದುವರಿಸೊಂದು ಪೋಂದುಪ್ಪಲೆ ಬಂಡದ ಯಾನು ನಿಖಿಲ ಈ ಸಂದರ್ಭಕ್ಕೆ ಏನೊಂದುಳ್ಳೆ. ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿ ಮಾತನಾಡಿದ ಉಪನ್ಯಾಸಕ ಡಾಕ್ಟರ್ ಯೋಗೇಶ್ ಕೈರೋಡಿ ಅವರು, ನಮ್ಮ ತುಳುನಾಡಿನ ಗದ್ದೆಗಳಲ್ಲಿ ಯಾವಾಗ ಗದ್ದೆ ಹೋಗಿ ಆ ಜಾಗದಲ್ಲಿ ಕಂಗು ಬೆಳೆಗಳು ಬೆಳೆಯುತ್ತಿದ್ದಾರೋ ಆಗಲೇ ನಮ್ಮ ಬಹುತೇಕ ತುಳು ಸಂಸ್ಕೃತಿ ವಿನಾಶದಂಚಿಗೆ ಹೋಗಿದೆ. ಅಲ್ಲದೆ ತುಳುವಿನ ಎಷ್ಟೋ ಸಂಗತಿಗಳು ಮರೆಯಾಗಿವೆ. ಆದರೆ ಪ್ರೀತಿ ವಾತ್ಸಲ್ಯದ ಬದುಕು ನಮ್ಮಿಂದ ದೂರವಾಗಿ ಮನುಷ್ಯರ ನಡುವೆ ಅಪನಂಬಿಕೆಗಳೇ ಹೆಚ್ಚಾಗುತ್ತಿವೆ ಎಂದು ಹೇಳಿದ್ರು. ಒಂದು ಎಂಚಿನ ಇಡೀ ನಮ್ಮ ಬೈಲ ಕಂಡೊಲೆಡಿ ಇನ್ನೆಂಚ ನಮ್ಮ 7 ದಿನ ಕಾರ್ಯಕ್ರಮ ಕೊರಿಯನ ಮುಲ್ಪೆಂಚಿನ ಉಂಡ ಆ ಇಡೀ ಆ ಒಂಜರ ತಿಂಗಳದ ನೇಜಿಡ್ ಆ ರೀತಿದು ಒಂಜಿ ಸುಖ ಇತ್ತು ನಿಂದು ನಮ್ಮ ಎಂಚಿನ ಸುಖ ಅಂತ ಪಂಡಗ ನರಮಾನಿ ಅನ್ನೋ ಒಂಜಿ ಸುಖ ಅತ್ತನ ನಂಡ ಒಂಜಿ ಪಾತ್ರೆಗ ತೆತ್ತ ಸುಖ ಅತ್ತನ ನಂಡ ಒಂಜಿ ನೇಜಿ ದೆಪ್ಪುನಗ ಪನ್ಪುನ ಸಂಧಿ ನೇಜಿ ನಡ್ನಗ ಪನ್ಪುನಂಚಿನ ಬೆತೆ ಓಬೇಲೆ ಆದಿಪ್ಪು ಅತ್ತನ ರಾವು ಕೊರಂಗೆ ಆದಿಪ್ಪು ಇಡೀ ಕೆಸರಡು ಮುರ್ಕುನ ಒಂಜಿ ಸ್ಥಿತಿ ಅಂಚಿನ ಮಾತ ಸುಖಲ್ಕಿಲೇನು ಎತ್ತೋ ಸರ್ತಿ ನಮ್ಮ ಹಿರಿಯ ಅಕ್ಕಲಿಗೆ ಇನ್ನು ನಮ್ಮ ಅಕ್ಕಲಿಗೆ ಎಂಕಾಪುನ ಬೇಜಾಡ್ದಲ ನಮ್ಮ ಹಿರಿಯ ಅಕ್ಕಲಿಗೆ ಕಂಡೋಡು ಬೆಂದಿನ ಅಕ್ಕಲಿಗೆ ಒಂಜಿ ಕಾಲೋಡು ಆ ಪಚ್ಚೆ ಪಜಿರನ್ನು ತೂಯಿನ ಅಕ್ಕಲಿಗೆ ಇನ್ನು ನಿಜವಾದಂದ ನಮ್ಮ ಒಂಜಿ ಈತು ಪರಿವರ್ತನೆ ಈ ಕಾಲುಡಾಕಲಿಗೆ ಮಸ್ತ್ ಅಕ್ಕಲ ಮನಸ್ಸಿಗೊಂಜಿ ಬೇಜಾರಾವು. ಕಾರ್ಯಕ್ರಮದಲ್ಲಿ ರಾಮಕೃಷ್ಣ ಪ್ರೌಢಶಾಲೆಯ ಮುಖ್ಯೋಪಾಧ್ಯಾಯರಾದ ರವೀಂದ್ರ ರೈ, ಗಟ್ಟಿ ಸಮಾಜದ ಮುಖಂಡರಾದ ಪದ್ಮನಾಭ ಗಟ್ಟಿ, ಪಂಚಾಯತ್ ಸದಸ್ಯರಾದ ಅಚ್ಯುತ್ ಗಟ್ಟಿ, ಮುತ್ತು ಶೆಟ್ಟಿ, ಬೂಬಾ ಗಟ್ಟಿ ಮತ್ತಿತರರು ಉಪಸ್ಥಿತರಿದ್ದರು. ಆರಿಫ್ ಕಲ್ಕಟ, ವಿಪೋ ನ್ಯೂಸ್ 24/7 ಉಳ್ಳಾಲ.